ಅದ್ಯಾ ದುಬೈ ಅಂಚೆ ದುಬೈಯಾ ದುಬೈಗೆ ಬರೋಡಿಯಾ రోడ్డు ఉండతా ఆత క్లీన్ అయితే ನಮ್ಮ ಮನಸ್ಸು ಅನ್ಕೊಳ್ಳಿ ಆಣಂ ನಮ್ದು ರೋಡು ಆತ ಮೂಲ ನಾಯಿಲು ಬರಂಚನೆ ರೋಡ್ ದೇವಣ ಸ್ವಲ್ಪ ಅತ್ಯಾ ಈ ರೋಡ್ ದೇವಣ ಪುಣ್ಣ ಮೂಜಿಗಸ್ತ ರಾಲು ಬೇಲಿಜೆ ಬೇಲಿಜ್ಜಿ ಮಾರೆ ಒಂಜಿ ವಾರ ಅಂಡ್ಯಾ ಆದಿಲ್ಲ ಈ ಬಂದ ದುಬೈ ಹಿಡ್ದು ಯಾನ್ ಬತ್ತಾಂಡೆ ಒಂಜಿ ವಾರ ಅಂಡಿಯಾ ನಿಂಗೆ ಬೇಲಿಜಿಂದ ದಿನ ಒಂಜಿ ವಾರ ಹಾ ಒಂಜಿ ವಾರ ಬರ್ಬಾ ಆಯ್ಪ ಅನ್ನಂದವ ಮುಜಿಗಾಸ್ತೆ ದುಬೈ ರೆಡ್ಡೆ ಕಾಸು ಅಂತ ಬತ್ತ ರಾಲು ಬಂದಿ ನೋಡು ಓಯ್ ಕುಂತ್ಯಾ ಓಯ್ ಅಣ್ಣ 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 ಆಯ್ತಾ ಮಾರೆ ಹೇ ಓಕೆ ಓಕೆ ಕೂಲ್ ಸಮಾಧಾನ ಆಯ್ತಾ ಒಂದು ಗುಡ್ ನ್ಯೂಸ್ ಗುಡ್ ನ್ಯೂಸ್ ದಾಯ್ತಾ ಮಾರೆ ಅಣ್ಣ ಎಂಚಾಂಡ ರೀಲ್ ಬೋಲ್ದ ಅಪ್ಪನ ಕ್ರೀಮ್ ತಿಕ್ಕನೆಂಕ ಅಂದ ಓ ಸೂಪರ್ ಅಣ್ಣ ಬೋಲ್ದ ಶೇ ಗಾಡಿ ಬಂದು ಮಲ್ತೇನೆ ಬುಲ್ಪುಗೆ ಅರ್ಧ ಗಂಟೆ ಆಯ್ತು ಇದೇದು ಬರ್ತಾಪ ಹೊರ ಆತನ ದೇವ್ರೆ ಸ್ವಾಮಿ ದೇವರೇ ಹಬ್ಬ ಸ್ಟಾರ್ಟ್ ಆಂಡು ಚಾದ ಮಾರೆ ಸುದ್ದಿಜ್ಜಿ ಮಾರೆ ಅಪರೂಪ ಆತ ಮಾರೆ ಸೈಟೆ ಪೋಯಿ ದಾದಂಗೆ ಹುಷಾರಿಜ್ಜ ಈ ತರ ಹುಷಾರಿತ್ತೆ ಹಾ ಕೆರಿಯತ್ತ ನಿಕ್ಕ ಮರಿಲಿ ಹೆಂಗ್ ಚೂರು ಅರ್ಜನ ಪೋರನು ದಾ ಬುಕ್ ದಿಕ್ವೋ ಉಮ್ಮೆನ ಸಾವುಗ ಧರ್ಮ ಉಂತಾಯಿನ ಆಯ್ಪೋಯಿ ಸೋಕುಡೆ ನಾನು ಏನು ತೋರಿತು ಸೈಯುಡೆ ಹಲ ಪಲ್ಲೆ ಯಾನ್ ಏರೊಂದು ಗೊತ್ತಾಂಡ ಇಜ್ಜಾತ ಯಾನ್ ಈರ್ ಮೂರಾಣಿ ತೂವರ ಬತ್ತಿತ್ತಾರತ್ತ ಓ ಈರಾ ಹಾ ಬಲ್ಲೆ ಅವು ಎನ್ನ ಇಲ್ಲದಕ್ಲೆಗ್ ಮಾತ ಓಕೆ ಆತಂದು ಇಂಕ್ಲ ಓಕೆ ಹಿರೇಗ್ ಓಕೆನಾ ಇಂಕ್ಲ ಓಕೆ ಆಂಡ ಒಂಜಿ ಎಲ್ಲಿಯ ಡೌಟ್ ಉಂಡು ಈರೆಗ್ ಮನೀಶ್ ಪಂಡದಿಯರ್ಲ ಗೊತ್ತುಂಡ ಮನೀಷಾ ಅವೇರು ಅವು ಉದ್ದ ಕೂಜಲು ಬಿಡ್ದು ಚೂರು ವೈಟ್ ಉಳ್ಳೆ ತುಲಿ ಇಜ್ಜತ ಗೊತ್ತಾ ಒಂದಿಚ್ಚಿ ಗೊತ್ತುಜಾ ಹಾ ಇಂಗ್ಲಿಷ್ ಬರ್ಬೋದು ಅಪ್ಪ ಈ ಮುಜಿ ಕಸ್ತಾನೆ ಕನ್ನಡ ತಿನ್ನ ಇದು ಮಿತ್ರ ಒಬ್ಬರ ಹೇಗೆ